ಹಾಯ್ ಫ್ರೆಂಡ್ಸ್, ಇನಿ ನಮ ನಮನ ಊರ್ದ ಒಂಜಿ ತಿನರೆ ಬನಲೆ ಮಲ್ಪುಗ. ಇದಕ್ಕೆ ಗೆಂಡದಡ್ಡೆಲ ಪನ್ಪೆರ್. ಆಂಡ ನಮ್ಮ ಮಾತ್ರ ಮೂಲು ಗ್ಯಾಸ್ ಮಲ್ತೊಂದುಲ್ಲ. ಮೂಲು ಯಾನ್ 2 ಕಪ್ಪುದಾತ್ ಅರಿನ್ ನೆನೆತು ದೀತೆ. ಒಂಜಿ 3 ಗಂಟೆ ನೆನೆತು ದಿಂಡೆ ಯಾವು. ಉಂದೆನೆತ್ತೆ ಯಾನ್ ಮಿಕ್ಸಿ ಬೌಲ್ಗೆ ಪಾಡಿಯೆ. ಐಕ್ ಒಂಜಿ ಪುಂಡಿನ ಉಪ್ಪು ಪಾಡೋಡು. ಒಂದು ಉಪ್ಪು ಪಾಡಿನಿರ್ದಾತ್ರ ಸಾಫ್ಟ್ ಆಪುಂಡು, ಮಸ್ತ್ ಮೆದು ಆಪುಂಡು. ಇತ್ತೆ ಒಂತೆ ಉಪ್ಪು ಪಾಡ್ಗ ಉಂದೆನಿತ್ತೆ ಗ್ರೈಂಡ್ ಮಲ್ಪೊಡು. ಇತ್ತೆ ಒಂದೇನು ಹದ ಮಲ್ಪುಗ. ಬಂದ ಬಂದ ಹೆಚ್ಚ ನೀರ್ಲ ಮಲ್ಪರೆ ಬಲ್ಲಿ, ದಪ್ಪಲ ಮಲ್ಪರೆ ಬಲ್ಲಿ, ಇಂಚ ಮೀಡಿಯಂ ದಿವೋಡು. ಒಂತೆ ನೀರು ಪಾಡ್ದು ಅಲ್ಲ ಇಂಚ ದೋಸೆದ ಹಿಟ್ಟುದಾತು ಮಲ್ಪೊಡು. ಈತಿ ಯಾವು ಇತ್ತೆ ನಮ್ಮನೆಕ್ ಒಗ್ಗರಣೆ ದೀಕ. ಮೂಲ್ಯಾನ್ ಸ್ವೀಟ್ ಮಲ್ತೊಂದು ಇಜ್ಜಿ ಚಪ್ಪೆ. ಉಂದೆಕ್ ಎಣ್ಣೆ ಪಾಡಿಯೆ, ಒಂಜಿ 2 ಚಮಚದಾತು ಎಣ್ಣೆ ಪಾಡೋಡು. ಇತ್ತೆ ಎಣ್ಣೆ ಬೆಚ್ಚಾನಗ ಕೆಲವೆರ್ನೆಕ್ ಮುಂಚಿ ಪಾಡುವೆರು, ಕೆಂಪು ಮುಂಚಿ, ಉರ್ದು ಬೇಳೆ ಅವು ಪೂರ. ಅಂಡ ಯಾನ್ ಮೂಲು ಖಾಲಿ ದಾಸಿಮಿ ಪಾಡೊಂದುಲ್ಲೆ. ಒಂಜಿ ಚಮಚ ದಾಸಿಮಿ. ಕೆಲವರು ಉರ್ದು ಬೇಳೆ, ಕಡಲೆಬೇಳೆ ಪಾಡ್ನಂಡ ಪಾಡುಲಿ ನಿಕುಲು. ಖಾಲಿ ಸಿಂಪಲ್ಲ ಮಸ್ತ್ ಟೇಸ್ಟಿ ಆಪುಂಡು. ಉಂದಿತ್ತೆ ದಾಸಿಮಿ ಪುಡಾವಡು. ಉಂದಕ್ಕೆ ಎಣ್ಣೆ ಜಾಸ್ತಿಲ ಪಾಡಿನ ಅಗತ್ಯ ಹೆಚ್ಚಿ. ಅವು ಅಡಿಟ್ ಎಣ್ಣೆ ಒರಿಯುಂಡು ಇಜ್ಜಂಡ ಒಂತೆ ಎಣ್ಣೆಡೆ ಅವು ಸರಿ ಬೇಪುಂಡು, ಲಾಯ್ಕ್ ಆಪುಂಡು. ಇತ್ತೆ ದಾಸಿಮಿ ಪುಡೊಂದುಂಡು. ನೆಕ್ಕಿತ್ತೆ ನಮ್ಮ ಬೇವ್ರ ಸೊಪ್ಪು ಪಾಡೋಡು. ಒಂತೆ ಬೇವ್ರ ಸೊಪ್ಪು. ಇತ್ತೆ ನೀರುಳ್ಳಿ ಪಾಡ್ಗ. ಒಂಜಿ ನೀರುಳ್ಳಿ ತತ್ತೊಂದೆ ಮಲ್ಲ ನೀರುಳ್ಳಿ. ಉಂದೆನೆ ಯಾನು ಉದ್ದಗು ಕಟ್ ಮಲ್ದೆ ಸ್ಲೈಸ್. ಇತ್ತೆ ಒಂದೇನು ಫ್ರೈ ಮಲ್ಪುಗ. ನೀರುಳ್ಳಿನ ಹೆಚ್ಚ ಫ್ರೈ ಮಲ್ಪುನ ಅಗತ್ಯ ಹೆಚ್ಚಿ, ದಾಯಪಂಡ ಅವು ಕರೆಂಟ್ ಉಂಡು ಇಜ್ಜಿಂಡಲ್ಲ. ನಮ್ಮ ಒಂತೆ ಫ್ರೈ ಮಲ್ತಂಡ ಯಾವು ಅಲ್ಲ ಇತ್ತು ಒಂಚೂರು ಕಲರ್ ಚೇಂಜ್ ಆನ ಮುಟ್ಟ ಫ್ರೈ ಮಲ್ಪೊಡು ಆತೆ. ಇತ್ತೆ ನಮ್ಮನೆಕ್ ನಮ್ಮ ಮಲ್ತಿತ್ನ ಬಂದನು ಪಾಡ್ಗ. ಅಲ್ಲ ಇಂಚ ಬಂದ ಪಾಡ್ದು ಒಂತೆ ಮೇಲಿಡಿಂಚ ಸೆಟ್ ಮಲ್ಪೊಡು. ಖಾಲಿ ಪೂರ ಕಲಡವನ ಅಗತ್ಯ ಹೆಚ್ಚಿ. ಮೇಲಿಡಿಂಚ ನೀರುಳ್ಳಿನ ಪೂರ ಒಂತೆ ಸ್ಪ್ರೆಡ್ ಮಲ್ಪೊಡು ಮಿತ್ತಿಡ್ದು. ಬೋಡಂಡ ನೀರುಳ್ಳಿನ ಮಿತ್ತಿಡ್ದು ಫ್ರೈ ಮಲ್ತದ್ಲ ಪಾಡುಲಿ. ಯಾನು ಒಂದು ಇತ್ತನೇಟಿ ಮಲ್ತೊಂದುಲ್ಲೆ. ನೇತು ಸ್ಪ್ರೆಡ್ ಮಲ್ತಂಡ ಯಾವು. ಇತ್ತೆ ಒಂದೇನು ಬಾಯಿ ಮುಚ್ಚಿದ್ದು ಒಂಜಿ 15 ನಿಮಿಷ ಬೇಯ್ಪೋಡು. ಮಸ್ತ್ ಸ್ಲೋ ದಿವೋಡು ಗ್ಯಾಸ್, ಸಿಮ್ಮಡು ದಿವೋಡು ಗ್ಯಾಸ್. ಇತ್ತೆ ಆಂಡು 15 ನಿಮಿಷ ಆಂಡು. ಇತ್ತೆ ಒಂಜಿ ಸೈಡು ಬೇಯ್ದುಂಡು ಅಟಿಟ್ಟು. ಇತ್ತೆ ನಮ್ಮ ಒಂದೇನು ಉಲ್ಟ ಮಲ್ಪುಗ, ಮಗತ್ತದ ಪಾಡ್ಗ. ಮಧ್ಯಡು ನಲ್ಲ ಬೇಯ್ದು ಜಾವು. ಅಲ್ಲ ಇಂಚ ಉಲ್ಟ ಮಲ್ತದು ಒಂತೆ ಇಂಚ ಒತ್ತೋಡು. ಇಂಚ ಒತ್ತುದು ಕೂಡ ಒಂಜಿ 15 ನಿಮಿಷ ಬೇಯ್ಪೋಡು. ಇತ್ತೆ ಕುಡೊಂಜಿ ಸೈಡ್ಲ ಅಂಚನೆ ಬೇಯೋಡವು. ಒಟ್ಟುಗೆ ಅರ್ಧ ಗಂಟೆ ತಾಗೊಂಡೊಂದು ಫುಲ್ ಬೇಯರೆ. ಇತ್ತೆ ಆಂಡು 15 ನಿಮಿಷ ಒಂದು ಬೇಯ್ದುಂಡುತ್ತೆ ಲಾಯ್ಕಡು ತುಲೆ. ಇತ್ತೆ ನಮ್ಮನ್ನು ನಮ್ಮ ಒಂದೇನು ದೆತ್ತದು ಪ್ಲೇಟಿಗೆ ಪಾಡುನ್ಗ. ತುಲೆ ಇಂಚ ಗೋಲ್ಡನ್ ಬಣ್ಣ ಬೈದುಂಡು, ಕ್ರಿಸ್ಪಿಲ ಆತುಂಡು, ಬಾರಿ ಶೋಕ ಆಪುಂಡು. ಉಂದೆನ್ ಖಾಲಿಲ ತಿನೊಲಿ ಪೊಡ್ರಂಡ. ಉಂದೆಕ್ ಕೈಪುದ ಅಗತ್ಯ ಹೆಚ್ಚಿ. ಕೆಲವರು ಚಟ್ನಿ ಬೋಡಂಡ ಚಟ್ನಿಲ ಮಲ್ಪೊಲಿ. ಇತ್ತೆ ನಮ್ಮ ಒಂದೊಂದನ್ನು ಕಟ್ ಮಲ್ಪುಗ, ಇಂಚ ಪೀಸ್ ಪೀಸ್ ಮಲ್ಪುಗ ಸ್ಕ್ವೇರ್. ತೂಲೆ ಅನೆ ಒಂಜಿ ಪೀಸ್ ತೊಚ್ಪವೆ. ಉಂದು ಪಿದೈಡ್ ಕ್ರಿಸ್ಪಿ ಉಂಡು, ಮಧ್ಯಡು ಸಾಫ್ಟ್ ಆದ್ ಬಾರಿ ಲಾಯ್ಕ್ ಆತುಂಡು. ಒಗ್ಗರಣೆದ ಪರಿಮಳಲ ಲಾಯ್ಕ್ ಬರ್ಪುಂಡು ತಾರೆ ತಿನ್ನದ. ಫ್ರೆಂಡ್ಸ್ ಮಲ್ತು ತೂಲೆ. ಯಾನ್ ಮೂಲು ಮೀನ್ದ ಗಸಿ ತೊಟ್ಟುಗು ಸರ್ವ್ ಮಲ್ದೆ, ಬಾರಿ ಟೇಸ್ಟಿ ಆತುಂಡು. ಎನ್ನ ಚಾನೆಲ್ ಇಷ್ಟ ಅಂಡ ನಿಕುಲು ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you so much.